ಜಾಸ್ತಿ ಪಾಡ್ರೆ ಪೋಡ್ಚು ಬೆಳ್ಳುಳ್ಳಿ ಮಸ್ತ್ ಸ್ಮೆಲ್ ಬರ್ಪುಂಡು ಪನ ತಿಂಡ್ರೆ ಕುದೋನಿ ರೆಡ್. ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಅಸಲ್ ಮೇಲು ಏನ್ ಚೊಲ್ಲರ್ ಮಾತೆರ್ಲ ಏನಿನಿ ಮಸ್ತ್ ಜೋರ್ ಬರ್ಸನೆ ಬರನುಂಡು ಬಾರಿ ಜೋರ್ ಬರ್ಸ ಬರದುಂಡು ಬರ್ಸಾಗ ನಮಕ್ ದಾದಾಂಡ ತಿನ್ಕ ಬಂದ ಬಾರಿ ಒಂಜಿ ಮನಸ್ಸಾಪುಂಡು ಐಕೆ ಆನ್ ಆಲೋಚನೆ ಮಂತಾನೆ ವಡಪಾವ್ ತಿನ್ಕ ಬಂದ ಅವಲ ಒಲ್ತ ವಡಪಾವ್ ತಿನ್ಕ ಓ ಸ್ಟೈಲ್ ದ ವಡಪಾವ್ ಪನ್ನ ಬಾಂಬೆ ಸ್ಟೈಲ್ ವಡಪಾವ್ ಮಸ್ತ್ ಟೇಸ್ಟ್ ಅದು ಪುನರ್ ನಮ್ಮ ಬಾಂಬೆ ದೈಪೋಡು ನಮ್ಮಡಲ ಆಪುಡವು ಮಲ್ಪರ ವಡಪಾವ್ ನಮ್ಮ ಇಂಚಿದೆಲ್ಲ ಮಸ್ತ್ ಟೇಸ್ಟ್ ಅದು ಪುನತೆ ನಮ್ಮ ಮಲ್ಪೆಲ್ಲ ಟೇಸ್ಟ್ ಅದು ಪುನ ಯಾನಿನಿ ಆ ರೆಸಿಪಿನ ನಿಕ್ಲಿಡ ಶೇರ್ ಮಲ್ಪುವ ಬಂದದ ಈಸಿ ರೆಸಿಪಿ ಮಾತ್ರ ಮಲ್ಪರ ಮಸ್ತ್ ಈಸಿ ಉಂಡು ವಡಪಾವ್ ಮಲ್ಪರ ನಮಿತ್ತೆ ರೆಡಿ ಮಲ್ಪುಗತ್ತೆ. నేను బటాటే ಬೇಯಿ ಪದದಿತ್ತೆ ಕೋಡೆ ರಾತ್ರಿನೇ ಬೇಯಿ ಪದದಿತ್ತೆ ನನ್ ಬಟಾಟೆ ಚೂಲಿಗೆ ತೊಂದ್ ಬತ್ ಚೂಲಿಗೆ ಕ್ಲೀನ್ ಮಲ್ತ ಬಟಾಟೆನು ಒಂದಿಟ್ಟು ನಮಿತ್ತೆ ಒಂಜಿ ಮಸಾಲ ಐಕ್ ಪಾಡ್ರೆ ಉಂಡು ಸೀಕ್ರೆಟ್ ಮಸಾಲ ಅವೇ ಸೀಕ್ರೆಟ್ ಮಸಾಲ ವಡ ಪಾವ್ಡ್ ಟೇಸ್ಟ್ ಬರ್ಪಿ ಅವೇ ಮಸಾಲಡು ಆ ಮಸಾಲ ಪಾಂಡನ ಒಂಜಿ ಟೇಸ್ಟ್ ಬಾಂಬೆ ಸ್ಟೈಲೇ ಬರ್ಪಿನಿ ಅನಕ್ಕೆ ಇತ್ತೆ ಮಿಕ್ಸಿಗೆ ಕೆಲವೊಂಜಿ ಮಸಾಲ ಪಾಡುವೆ ನಿಕ್ಲಿಗೇನು ತೊಜಪ್ಪವೆ ಕೊತ್ತಂಬರಿ ಸೊಪ್ಪು ಒಂಜಿ ಪುಂಡಿದಾತ ದೈತೊಂದ ನಿಕ್ಕಲ್ ಬಟಾಟೆ ಏತ್ ದೆತೊನ್ವ ರೈತ ಮಿತ್ತ ಡಿಪೆಂಡ್ ಆದ್ ಉಪ್ಪುಂಡು ಕೊತ್ತಂಬರಿ ಸೊಪ್ಪು ನಾಲ್ ದೆತೊಂದತೆ ನಾಲೆ ಕ್ಯಾನ್ ಏತ್ ಬೋಡ ಆತೇನೇನು ದೆತೊಂದೆ ಇಂತುಲೆನ ಕೈಟೇನು ಮುಷ್ಟಿ ಒಂಜಿ ಮುಷ್ಟಿದಾತ ಮಿಕ್ಸಿ ಜಾರಿಗೆ ಪಾಡೊಂದುಲ್ಲ. ಬೆಳ್ಳುಳ್ಳಿ ಪಾಡೊಂದುಲ್ಲ ಯಾನ್ ಮೂಜಿ ಬೆಳ್ಳುಳ್ಳಿಗೆ ತೊಂದೆ ಜಾಸ್ತಿ ಪಾಡ್ರೆ ಪೋಡ್ಚು ಬೆಳ್ಳುಳ್ಳಿ ಮಸ್ತ್ ಸ್ಮೆಲ್ ಬರ್ಪುಂಡು ಪನ ತಿಂಡ್ರೆ ಆಪುಜಿ ಐಕೆ ಮೂಜಿ ಬೆಳ್ಳುಳ್ಳಿಗೆ ತೊಂದೆ 4 ಬಟಾಟೆಗೆ ಮೂಜಿ ಬೆಳ್ಳುಳ್ಳಿ ಶುಂಠಿ ಒಂಜಿ ಇಂಚಿದಾತ್ ಶುಂಠಿ ಒಂಜಿ 1/4 ಚಮಚದಾತ್ ಜೀರಾ ಬೇಸೊಪ್ಪು ಕಾಯಿ ಮುಂಚಿ ಖಾರಗ್ ಏತ್ ಬೋಡ ಆತ್ ಪಾಡೋಲಿ ಯಾನ್ ಒಂಜೆ ಪಾಡುವೆ ಖಾರ ಮಸ್ತ್ ಆಪುನತ್ ತಿನ್ನರೆ ಒಂಜೆ ಪಾಡುವೆ ಖಾರಗ್ ಉಂದೇನಿತ್ತೆ ಮಿಕ್ಸಿ ಮಲ್ಪುಡು ನೀರ್ ಪಾಡೊಚ್ಚಿ ನೀರ್ ಪಾಡಂತೆ ಕಡೆ ಬರೋ ನೇನು ಉಂದೆಂತ ಮಿಕ್ಸಿ ಮಲ್ಪು ಮಿಕ್ಸಿ ಮಂತಲೆ ನೀರು ಒಂಜಿ ಚೂರ್ಲ ಪಾಡೊಚ್ಚಿ ಮಂತ್ರ ಯಾನ್ ಪಾಡ್ದಚ್ಚಿ ನೀರ್ ಪಾಡ್ರೆ ಬಲ್ಲಿ ನೀರ್ ಪಾಂಡ ನಮಕ್ ಅವು ಉಂಡುಪ್ಪುಂಡದೆಂಚಿ ವಡ ಅವು ನಮಕ್ ರೌಂಡ್ ಅದು ಕಟ್ಟಾರೆ ತಿಕ್ಕು ಜೊತೆ ಇಂಚೆ ತರಿಯೇ ತಿಕ್ಕೊಡ್ತದೆ ಇಟ್ಲೆ ಗೊತ್ತಾಗ್ತದೆ ತರಿ ನಾವು ಬೆಳ್ಳುಳ್ಳಿದೊಂದು ಪೂರ ತೋಜುಂತುಲೆ ಆಯ್ತು ಬಜ್ಜಿದಲಕ ಅಂತಲೆ ಬಜ್ಜಿದಲಕ ಕಡೆಯಲ್ಲ ನಿಕ್ಕಲು ಈ ಚಟ್ನಿಗೆ ಮತ್ತೆ ನಮ್ಮ ಕಡೆ ಮತ್ತೆ ಈ ಪುಡಿ ಚಟ್ನಿ ಪೂರ ಅಂಚಪ್ಪೋತುಲಿ ರೆಡಿ ಮಲ್ತೋನಗ ಬನಲೆ ದಿಯೆ ಗ್ಯಾಸ್ ಮಿತ್ತು ಬನಲೆ ಬೆಚ್ಚಾನಾಗ ನಮ್ಮನೆ ಆಯಿಲ್ ಪಾಡ್ಗ ಒಂಜಿ 2 ಚಮಚ ಬಕ್ಕ ಸಾಸಿಮಿ ಕೂಡ ಉಂಡದು ಕೂಡ ಟೈಮ್ ಉಂಡು ನಮ್ಮ ಈ ಮಂತದಿತ್ತದೆ ಮಸಾಲ ಮಂತದಿತ್ತದೆ ಅವೇ ನಾನು ಆ್ಯಡ್ ಮಾಡ್ತಂದಿಲ್ಲ ಗ್ಯಾಸ್ ಮಾತ್ರ ಫುಲ್ ಮೆಲ್ಲದಿಲ್ಲ ಆ್ಯಡ್ ಮಾಡ್ತಂದಿಲ್ಲ ಇತ್ತೊಂದೇನು ಲಾಯ್ಕ್ ಮಾಡ್ತು ಫ್ರೈ ಮಾಡ್ತಾರೆ ಆಮೇಲೆ ಎತ್ತ ಒಂಜಿ ಸ್ಮೆಲ್ ಪೂಡೈತೆ ಕಜ್ಜಿ ವಾಸನೆ ಆ ಸ್ಮೆಲ್ ಪೂರ ಪೋಡ ಗ್ಯಾಸ್ ಮಾತ್ರ ಮೆಲ್ಲನೇ ಬಿಡಿ ಮಾಡ್ತೇನೆ ಏನು ಬಟಾಟೆ ಸ್ಮ್ಯಾಶ್ ಮಂತದೀತೈತೆ ಅವೇನ್ ನಿತ್ತನಕ್ಕೆ ಐಕೆ ಆ್ಯಡ್ ಮಂತದಿಲ್ಲ ಮಸಾಲ ಪಾಡ್ದು ಯಾನು ಸ್ಮ್ಯಾಶ್ ಮಂದಿತ್ತಿನ ಬಟಾಟನ ಏನು ಪಾಡ್ದು ಮಿಕ್ಸ್ ಮಂತತುಲೆ ಇಂಚ ಬರ್ಪುಂಡು ಮತ್ತೆ ಗ್ಯಾಸ್ ಬಂದ್ ಮಲ್ತ ಒಂದು ಫುಲ್ಲು ಚಪ್ಪೆ ಆವಡು ನಮಗೊಂದೇನು ವಡ ಕಟ್ಟೋಡ ನಮ್ಮೊಂದೇನು ಚಪ್ಪೆ ಆವಡು ಆಯ್ತು ಈ ಗ್ಲಾಸ್ ಇಡು ಈ ವಾಟಿಡ್ ಉಂಡತೆ ಏನು 3 ಕಪ್ಪು ಕಡ್ಲೆಟ್ ಪಾರ್ದು ನೆಕ್ 3 ಗ್ಲಾಸ್ ನೆನಪುದಿಲ್ಲೊಂದು ವಾಟಿಡ್ 3 ಪಾರ್ದೆ ಒಂಜಿ ಚಿಟಿಕೆ ಮಂಜಲ ಪೊಡಿ ಪಾಡುವೆ ದಪ್ಪನ ಚೂರು ಕಲರ್ಫುಲ್ ಆದ ತೋಜಾಡ್ ಬಂದದು ಬೋಂಡ ಸಾಲ್ಟ್ ಚೂರೆ ಪಾಡ್ಲೆ
ದಯಪ ನಾಯಿ ಓಡಾಟ್ಲುಂಡು ಸಾರಿ ಬಟಾಟೆದ ಒಂದಿತ್ಲು ಉಪ್ಪುಂಡತೆ ಸಾಲ್ಟ್ ನಮಗೆ ನೆಕ್ಕು ಚೂರೆ ಪಾಂಡೆ ಯಾವು ಮಸ್ತ್ ತೆಲ್ಪು ಕಲಪ್ಚೇಚು ಒಂದು ನೀರು ಕಲಪರ ಬಲ್ಲಿ ಗಟ್ಟಿಲತ್ತು ತೆಲ್ಪುಲತ್ತು ಮೀಡಿಯಮ್ ಇಂತೆ ಮಿಕ್ಸ್ ಮಲ್ಪ ನೀರು ಪೂರ ತೂದು ಪಾರ್ದು ಮಿಕ್ಸ್ ಮಲ್ಪಲೆ ಗಟ್ಟಿಲತ್ತಜಿ ನಮ್ಮ ಮುರ್ಕಾವದ ಓಡಾನು ಅದಾಗ ನಿಕ್ ಫುಲ್ ಐಕ ಪತ್ತೋಡು ಅಂಚ್ ಆತ ದಪ್ಪಡು ಪೊಡು ಬಕ್ಕ ನಿಕ್ ಅಕ್ಕಿಟ್ಲ ಆ್ಯಡ್ ಮಲ್ಪೊಲಿ ಎನ್ನಡ ಇಜ್ಜ ಅಕ್ಕಿಟ್ಟು ಇಜ್ಜ ಎಲ್ಲ ಪಾಡ ಅಕ್ಕಿಟ್ಟು ಪಾಂಡ ಮಸ್ತ್ ಒಂದು ತಿನ್ನಿಂಚ ಅಂತ ಎಂಚಿನ ಬಂದ್ಬಿನ್ ಅಂತ ತವೆ ಯಾನೆ ಕಡೆ ಮಲ್ದಿತ್ತಿನ ಮಸಾಲದ ಮಿಕ್ಸಿಗೆ ತೈಕ ತಿನ್ನರೆ ಚಟ್ನಿ ಬೋಡತೆ ಪನ ಪಾವು ಮಲ್ಪಾರ ಗ್ರೀನ್ ಚಟ್ನಿ ಬೋಡತೆ ಇತ್ತು ಗ್ರೀನ್ ಚಟ್ನಿ ರೆಡಿ ಮಲ್ಪುಗ ಫಸ್ಟ್ ಐಕೆ ಈನ ಬೋಡು ಪಂದ್ಯನು ಪನ್ಪ ಒಂಜಿ ಮುಂಚಿ ಹಿಂಗೆ ಖಾರ ಬುಡ್ಚು ಜಾಸ್ತಿ ಐಕೆ ಒಂಜೆ ಮುಂಚಿ ಅವನ ಎಕ್ಕಲ ಕಾಯಿ ಮುಂಚಿ ಶುಂಠಿ ಮೂಜಿ ಬೆಳ್ಳುಳ್ಳಿ ನೆಕ್ ಪುಳಿ ಪಾಡ್ರೆಂಡು ಪುಳಿ ನೆಕ್ ಈ ಚಟ್ನಿಗೆ ಚೂರು ನೀರು ಪಾಡೋಡು ಒಂಚೂರು ಅವು ನೀರು ತೂದು ಪಾಡೋಲ್ಲ ನೀರು ಮಸ್ತ್ ನೀರಾದ ಪೋಂಡ ಆಪುಜಿ ಅಂತ ಗಟ್ಟಿಯಾದ ಕಡೆಯಲ್ಲೆಲ್ಲ ನೀರು ಪಾಡ್ತಾನು ಸಣ್ಣ ಕಡೆ ಎಣ್ಣೆ ದಿಯ ಬೆಚ್ಚೋಗು ಎಣ್ಣೆ ಬೆಚ್ಚ ಒಂದು ಉಪ್ಪಾಡು ಒಂದು ಚಪ್ಪೆ ಹತ್ತಂಡಿತ್ತೆ ಇದು ಉಂಡೆನು ಡೈರೆಕ್ಟ್ ಕಟ್ಟರೆ ಬಲ್ಲಿ ಒಂಚೂರು ಕೈಕ್ ನೀರ್ದ ಪಸೆ ತಾಗವಡು ನನ್ನ ಚೊಂಬುಡ್ನದೆ ನೀರು ದೀವಂದೆ ಚನ್ನಿ ಮಂತೊಂದು ನಿಕ್ಲಿಗೆ ಏತ್ ರೌಂಡ್ ಒಂದು ಓಡ ಬೋಡ ಆತೆ ಮಲ್ಪಲೆ ಯಾನೊಂದು ಎಲ್ಯ ಮಲ್ಪ ತೊಚ್ಪಾಗ್ಲಿ ನೀರು ಪಾಡ್ಜಿರ ನಮ್ಮ ಹಿಂಚೆ ಬರ್ಪುಂಡು ರೌಂಡ್ ಆಗುತ್ತಲೆ ಇತ್ತು ಮಂತ್ರಿಯ ಮುಂದೆ ನಿತ್ತೆ ಒಂದೇ ಡಿಪ್ ಮಂತ್ ನಿಕ್ಕ ಪತ್ತೋಡು ಮಸಾಲ ಆತು ನಮಕ್ ದಪ್ಪಡು ಬೋಡುಂದು ಮಸಾಲ ಫುಲ್ ಕವರ್ ಆತು ನಿಕ್ಕ ನಮ್ಮ ಪೂರೆ ನಂಚನೆ ಬುಕ್ಕ ಒಂದು ಸೈಡ್ ಕಾಯಿಂಡು ಕೂಡ ಒಂದ್ಸತಿ ಟರ್ನ್ ಮಾಡ್ಬೇಕಲ್ಲ ಮತ್ತೆ ಕಾಯ್ದುಂಡು ಇದೇನು ಎತ್ತ ನಾನು ವಡಾನು ವಡಪಾವ್ ರೆಡಿ ಬಾಂಬೆದ ವಡಪಾವ್ ರೆಡಿ ನಿನ್ನ ತಿನ್ನ ರೆಡಿ ಇರ್ತಲಿ ಈ ಬರ್ಸಗು ವಡಪಾವು ಸೂಪರ್ ಕಾಂಬಿನೇಷನ್ ಲಾಯ್ ಕಾಪು ತಿನ್ನರೆ ಆಮೇಲೆ ಬಾನು ಪುದು ಅಲ್ಲಾರ ಬರ್ತೇನೆ ಮಿತ್ತು ತೂಪಿತಲೆ ಕುದೋನಿ ರೆಡ್ ಮಿತ್ತರು ಕುದೋನ ರೆಡ್ ಕಾಣೆ ಕಾಣೆ ಶೀತ ಆತನೆ ಇಂಕ ಮಸ್ತ್ ಶೀತ ಶೀತ ಆಣವಳ ಕಿರಿ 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 ಆತ್ಪುಂಡು ದಾರೆ ಗೊತ್ತೇನೆ ಫ್ರೆಂಡ್ಸ್ ಇನ್ನು ಮಿಗ್ದ ಸ್ಪೆಷಲ್ ಕೊರ್ದು ಕಡಪದಲ್ಲ ಎಗ್ ಬಿರಿಯಾನಿ ಬಂದು ಒಂದೇ ಸ್ಪೆಷಲ್ ಮಲ್ದಾಗ ಶೆಂಕ್ಲ ಕೊರ್ದು ಕಡಪದಲ್ಲ ಅಲ್ಲ ಟೇಸ್ಟ್ ಮಲ್ದಿ ತೂಕ ಏನು ಚಂದ ಉಂಡಂತ ಬಲಿ ಫುಲ್ ಕೊಡ್ತಾರೆ ವಾವ್ ಕಲರ್ಫುಲ್ ಉಂಡು ತಿಂದು ತೂಕ ಏನು ಚಾತ ತಿಂತೋಕ ಏನು ಚಾತಂದು ಎಗ್ಗುಲುಂಟಲ್ಲ ಇದು ಮಿತ್ತು
ಶೋಗತ್ತನು ಅಂತ ಮಸಾಲೆ ಇದ್ದವರು ಅಂತ ರೈಸ್ ಪೊಡಿ ಆಯ್ತು ನಾತೆ ವಾವ್ ಇವತ್ತು ಮನೆ ಎಗ್ ಉಂಟು ಏನಾದ್ರೆ ಅಂತೂ ತಿನ್ನಜ್ಜಿ ಇವತ್ತು ಮನೆ ಎಗ್ ಆವ ನಿಂಗೆ ತಿಂದ್ರೆ ಕಟ್ ಮಾಡ್ತದೆ ಇಂಥ ಲಾಗ್ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂತಲೇ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ